ಎಂಕಲ್ ಮೂಲು ಕಾಪಿಕಾಡ್ ಉಪ್ಪುನ ಚಾಯ್ ಕಿಸ್ಸಾಗ ಬತ್ತ ಕೆಫೆ. ಹಾಂ, ಎಂಕಲ್ ಪಂಡ ಬೇರು ಮೆಗ್ದಿನ್ಲ ತಿಂದಾರೆ ಪೋಯಿರು, ಚಿಂಕುಲ್ಲ ತಿಂದಾರೆ ಬರ್ಪೇರಿ ಅಕಲ್ ತಕೊಂಡು ಪೋಯೆರ್. ಸೊ ಎಂಕಲ್ ಮುಲ್ಪ ಜತ್ತದ ಬತ್ತ. ಎಂಕಲ್ ಪೂರ ಇತ್ತೆ ಚಾಯ್ ಕಿಸ್ಸಾಗ ಬೈದ. ಮೂಲು ಬೆಸ್ಟ್ ಫುಡ್ ಟೇಸ್ಟ್ಲ ಉಂಡು, ಬೊಕ್ಕ ರೇಟ್ಲ ಕಮ್ಮಿ. ನಿಕ್ಲೆ ಮೆನು ತೂಪವೆ ಉಳಾಯ್ಬೋದು. ಅವನ ಫ್ರೆಂಡ್ಸ್ನಕ್ಲೆ ತಿಕ್ಕೇರು ಆರಂಚಕ್ಲ ಪಾತ್ರ. ಇಲ್ಲಿ ನೆಂತೇರು ಕೆಫೆನ್ ಚಲೋ. ನಿಕ್ಲೆ ಕೆಫೆ ತೂಪವೆ, ಇಂಚ ಉಂಟು ಲೈಟಿಂಗ್. ನಿಕ್ಲೆ ಮೆನು ತೂಪವೆ ನಿಮಿಷ. ಚಾಯ್, ಶೇಕ್ಸ್, ಮಾಕ್ಟೈಲ್, ಅವಿಲ್ ಮಿಲ್ಕ್, ಸ್ಮೂತೀಸ್. ಬೊಕ್ಕ ಚಿಂಕುಲು ರಡ್ಡ್ ಜನ, ಚಿಂಚು ಬೊಕ್ಕ ಚಿಂಕುಲು ಕಾಪಿ. ನೀರು ಮನ್ಪುನ ವ್ಲಾಗ್. ಮಗ ಎಂಕ್ ಬಂದಿದ್ದ. ರಿವಲ್ಲೇಜ್ ಚಿಕ್ಕೆ ಇಂದು ಅಂಡಗ ನೆಕ್ಸ್ಟ್. ಏ ಮನ್ಪಿ, ಆ ಮನ್ಪಿ. French fries, shawarma, omelette, momos, bites, Maggi, ಇದು ಪೂರ ಉಂಟು. ರೇಟ್ ಇರ್ತದೆ ನಲ್ಪ, ಎನ್ಪ, 100, 120 ಈತೆ. ಓಕೆ, ಸರಿ. ತುಲೆ ಮನ್ಪುಜರಿಗೆ ವ್ಲಾಗ್ ಪಂಡೇರು. ಓ. ಕಾರ್ಡ್ ಫುಲ್ ಆಂಡ್. ಅದೇ ಕಾರ್ಡ್ ಫುಲ್ ಆಂಡಿಗೆ. ಯಾನ್ ಮುರಣಿ ಮಸ್ತ್ ಡಿಲೀಟ್ ಮಂತೆ ಎನ್ನ ಫೋನ್ಡು ವೀಡಿಯೋಸ್ ಮತ್ತೆ ಇತ್ತು ನೈನ್ ಮಾತ ಡಿಲೀಟ್ ಮಂತೆ. ಚೂರು ಇತ್ತೆ ಸ್ಪೇಸ್ ಉಂಟು ಎನ್ನ ಫೋನ್, ಅಂಚ ವೀಡಿಯೋ ಮಂತೊಂದಿಲ್ಲ. ಆರ್ ಬಿಸಿ, ಫೋನ್ ಬಿಸಿ ಇಲ್ಲ. ಇದು ಕೇಸರಿ ಚಾ, ಮುಲ್ತ ಸ್ಪೆಷಲ್. ಒಂಜೆ ಮಿಲ್ಕ್ ಶೇಕ್. ಇನ್ನೊಂದು ಚಿಂಕು ಕೊನ ಇದ್ದೀನಿ ಮಕ್ಕಳು ತಿನ್ಪುಣೆ. ಚಿಂಕು ಖಾಲಿ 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 ಆಂಡ್ ಇಲ್ಲ ಬರ್ತುಂಡು ಸಿಂಚುಗೋ. ಎಂಕಲ್ನ ಚಾ ಮಾತ್ರ. ಎಂಗ್ ಮಾತ್ರ ಅಲ ಇಚ್ಚಿ. ಯಾನೆ ಚಾ ಪರಂದಿನ, ಚಾ ಪರಂದಿಲ್ಲ. ಚಾ ಬರ್ತಿದ್ದೇನೆ ಮತ್ತೆ ಅಂಗಡಿ ಚಾ ಬರ್ತದೆ, ಬಟ್ ಒಂದು ಚಾ ಟೇಸ್ಟ್ ಡಿಫ್ರೆಂಟ್. ಪರಂದಿನ ಟೇಸ್ಟ್ ಮಾಡ್ತೀವಿ. ಇತ್ತು ಸೌಂಡ್ ಬಾಕ್ಸ್. ಸೊ ಎಂಕ್ರೆಗ್ ಬಂದು ಉಳೈಕೊಂದು ದಿಯೇರು. ಯಾನ ಬೊಕೊಂಜಿ ಮಾಕ್ಟೈಲ್ ಪಂಡೆ, ಅಂದು ಪೀಚ್ ಬ್ಲೂ ಮಾಕ್ಟೈಲ್ ಪಂಡೆ. ತುಲೆ ಫ್ರೆಂಚ್ ಫ್ರೈಸ್ ದಬ ಇರ್ತದೆ. ಇರಿಂಚ ಕೇಂದ್ರ ಅಕ್ಕಲ ದಾದ ಬೋರ್ಡುಂದು ಅಲ್ಲೇ. ಚಿಪ್ಸ್. ಫಿಂಗರ್ ಚಿಪ್ಸ್ ಬೋರ್ಡ್ ಕೇಂದ್ರ ಅಕ್ಲೆ ಅರ್ಥ ಆಯ್ಜಿ ಮಾತ್ರ. ಎಂಚ ಉಂಟು? ಎಂಕುಲು ಮರ್ದು ತಲ್ಪ ಪೂರ ಅಂಚನೆ ಫಿಂಗರ್ ಚಿಪ್ಸ್ ಇಂದ ಬಂದಿ. ಇಂದೇ ಶೇ. ಎಂಕುಲು ಶೀತಾನಗ ಪೂರ ಮರ್ದಿಗೆ ಪೋಪ. ಅಲ್ಪ ಎಂಕುಲು ಫಿಂಗರ್ ಚಿಪ್ಸ್ ದೊಟ್ಟಿಗೆ ಮರ್ದು ಜೊತೆ ಏ. ಜ್ಯೂಸ್ ಬತ್ತಂಡೆ. ದಾದೆಂದು juice? Piece. P peach blue. Peach blue mocktail. ಎಂಕಲ್ನ ಫಿಂಗರ್ ಚಿಪ್ಸ್ ಪೂರ ಖಾಲಿ ಆಗ್ತದೆ. ತಿಂದಿನ ಬಗ್ಗೆ ಖಾಲಿ ಒಂದು ನಾಲ್ಕು ಜನ ತಿನ್ನಗ ಏ. ಮೋಮೋಸ್ ಬರ್ತಡೆ ಮಾತ ಏನ್ ನಾಲ್ಕಡು. ಮೋಮೋಸ್ ತೂನಗನೆ ತಿನ್ಕ ತಿನ್ಕಂದ. ಜ್ಯೂಸು ಜ್ಯೂಸು ನನ್ನ ಖಾಲಿ. ಸೂಪರ್ ಮೋಮೋಸ್. ಇದ್ರೆ ಮಾತು ಸೂಪರ್. ಬಜೆಟ್ ತೊಕ್ಕೋಡು ಸೈಡ್, ತೊಕ್ಕೋಟು ಏರೆ ಕಾಣ. ಹೇಳ್ತೆ ಮೋಮೋಸ್. ವಿತಿನ ಪೂರ ಆರ್ಡರ್ ಮಾಡಿದೆ, ವಿತಿನ ಪೂರ ಆರ್ಡರ್ ಮಾಡಿದೆ. ಹಾಂ, ಬಿಲ್. ಕೊರ್ಪಿ ನಿನ್ಗೆ. ಏ, మీరు ಜ್ಯೂಸ್ ಪರಿಯರಣ್ಣ. ಇತ್ತ ಮಾತ್ರ ಸೂಪರ್. ಎನ್ನ ಜ್ಯೂಸ್. ನವೀನ್ ಮಿಲ್ಕ್. ವಿಡಿಯೋ ಮನ್ಪೇರು, ಕಾಸು ಬಂದ ಮನ್ಪಡಿ. ಇಂದೆ. ಈತ್ ಬಿಲ್ಲಾಂಡಿ. 420. ನೀ ಬೇರೆ ಬುಡ್ದು ಬರ್ರೆ ಪೋಪು, ಬೇರೆ ತೊಕ್ಕೊಟ್ಟು ಪೋಪುನಿ ಇಲ್ಲಡೆ. ಹಾಂ, ಬಾಯ್. ಎಂಕಲ್ ಮೂಲು, ಎಂಕಲ್ ಮೂಲು ಉಂತು ಬಸ್ ಸ್ಟ್ಯಾಂಡ್ ಕಾಪಿಕಾಡ್. ಅಕಲ್ ಆರು ಬುಡ್ದಾರ್ಪೆರ್. ಸೊ ಬಾಲೆ, ಬಜೆಟ್ ಫ್ರೆಂಡ್ಲಿ ಉಂಡು, ಅಮೌಂಟ್ ಪೂರ ಬತ್ತದ, ಟೇಸ್ಟ್ ಮನ್ಪುಲೆ ಫುಡ್ಡು. ಅಂಚ ಎಂಕಲ್ ಮೂಲುನ್ ತೋಂದ ಆರು ಬರೋಡಾದ್ರೆ ಜನ ಬರ್ಪಿರುತ್ತೆ. ಆಂಡ್ ಪೂರ ಅತ್ತೆ ಪೆಲಕಾಯಿ ತಿನ್ನೊಂದಿಲ್ಲ ಇತ್ತೆ. ಎಂಕಲೊಂಜಿ ಬ್ರೌನ್ಗ್ ಪೆಲಕಾಯಿ ಪನ್ನ ಅಂಡು ಪೆಲಕಾಯಿ ಕಾತುಕೊಲ್ದು ಪೇಪಲ. ಬ್ರೌನ್ ಪೆಲಕಾಯಿ ಬೋಡ. ಪೆಲಕಾಯಿಗೆ ಐಟ್ ಹಾಲು ಎಡ್ತಿ ತಿರ್ತಿಡು ಪೆಲಕಾಯಿಗೆ. ಒಂಜಿ ಐಟ್ ದಾಲ ಬರ್ಚಿ. ಬಿಲ್ಲು, ನಿಕ್ ಪೆಲಕಾಯಿ ಬರ್ಚಾ? ಅವೇ ತೂಪ. ಸೊ ಈ ವ್ಲಾಗ್ ನೀಟಾಗಿ ಎಂಡ್ ಬಂತದಿಲ್ಲ. ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತೀಗ. ಬಾಯ್ ಬಾಯ್ ಬಲ್ಲೆ ನೇ. ಬಾಯ್. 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 ಹಾಂ.